ಇಜ್ಜಾಂಡ್. ಫಸ್ಟ್ ಪಾತಿರ್ದಿನ ಯಾನೆ ಮೂಲು ಜಾಬ್ ಫೆಸ್ಟ್ ಕೆಪಿಟಿ ಕಾಲೇಜ್. ಮಂತಿತ್ತವರ, ಬಟ್ ಯಾನ್ ಆಯಡ ಆತ ಪಾತೆರ್ದಿಜ್ಜಾಂಡ್. ಕಾಂಟ್ಯಾಕ್ಟ್ ಇಜ್ಜಾಂಡ್. ಕೆಪಿಟಿ ಕಾಲೇಜ್ ಚೌಳಿ ಅದು ಬೋಂಡು. ಯಾನ್ ಇಲ್ಲಡೆ ಬತ್ತೆ ಇತ್ತೆ ಯಾನ್ ಪಿದಾಡ್ನೆ ದೂರ ಪೋಂದುಲ್ಲೆ ನಿಕ್ಲೆಗ್ ಯಾನ್ ಅವ್ಲೆ ಪನ್ಪೆ ಬಲೆ ಪೋಯಿತ್ತೆ ಪೊರ್ತಾಂಡ್. ಯಾನಿತ್ತೆ ಕೊಣಾಜೆ ಯೂನಿವರ್ಸಿಟಿಗೆ ಬತ್ತೆ, ಬಿ ಕಾಮ್ ಕಲ್ಪನ ಕಾಲೇಜನ್ನು. ಹೆಲ್ಮೆಟ್ ಪಾಡ್ದು ಕುಜಲ್ ಪೂರ ಹಾಲಾಂಡ್. ಇಡಗ್ದಾಯ ಬತ್ತನೆ ಅಂತ ಪಂಡಂಡೆ ಎನ್ನ ಎಂ ಬಿ ಎದ ಫ್ರೆಂಡ್ಸ್ ತಿಕ್ಕಬೆ ಬಂತೇರು, ಪ್ರಾಜೆಕ್ಟ್ ವರ್ಕ್ ಅಂತ ಡಿಸ್ಕಷನ್ ಮಾಡ್ತಾರೆ. ಬತ್ತದ ಜೀರ್ ನನ್ನಲ್ಲ 10 ಗಂಟೆಗೆ ರೀಚ್ ಹಾಕ ಬಂದಿದ್ದ ಮಾತ. ಇತ್ತ 10 ಕಾಲ ಒಂದು ಬತ್ತನೆ ಏರ್ಲ ತೋಜೇರು. ಯಾನ್ ಕರೆಕ್ಟ್ 10 ಗಂಟೆಗೆ ಇರ್ತದೆ. ಇತ್ತೆ ಬರ್ತ ಇತ್ತೆ ಬರ್ಪೆ ಒಣದುಲ್ಲೇರು ತೋಜೇರಿ ಇರ್ಲ ವೆಯ್ಟ್ ಮಂತ ಒಂದುಲ್ಲೆ ಬರ್ವೇರಿತ್ತೆ. ಹಾಯ್ ಯಶಸ್ವಿ ಬತ್ತಲ್ಲ. ಇತ್ತಲ್ಲ ಬತ್ತೆ. ಎಂಕ್ಲ ಡಿಗ್ರಿ ಕಲ್ತನ ಕಾಲೇಜ್. ಈ ಪನ್ಮಕ್ಕಂತೆ. ಆ ಮಲ್ಲಿಜ್ಜ ಇವನ್ ಎಡಿಟಿಂಗ್ ಇಡು ಸರಿ ಮನ್ಪುಗ. ಡಿಗ್ರಿ ಕಲ್ತಿನ ಕಾಲೇಜ್ ಮುಲ್ಪನೆ ಎಂಚೆಲ್ಲ ಕ್ಯಾಂಟೀನ್ ಬೊಕ್ಕ ಅವಾಗ ಮಾತ ಫುಲ್ ಒಂದು ಪಟ್ಟಂಗ ಹಾಕೊಂಡಿತ್ತ. ಸೇಮ್ ಮಾತ್ರ ಬೇತೆ ಬೇತೆ. ಆಲು ಬಿ ಬಿ ಎಂ, ಯಾನ್ ಬಿ ಕಾಮ್. ಎಂಕ್ಲು ರಡ್ಡ್ ಜನ ಗುರ್ತನೆ ಇಜ್ಜಾಂಡ್. ರಡ್ಡ್ ಜನಲ ಸೇಮ್ ಕಾಲೇಜ್ ಕಲ್ತಿದ್ದೀನಿ 3 ಇಯರ್ಸ್. ಬಟ್ ಒಂಜಿ ಜನಲ ಒಂಜಿ ಜನ ಪಾತೆರ್ದು ನಿಜ ವರಲ್ಲ ಎಂಕಲ್. ಒಂದ್ಸಲ ಡಾನ್ಸ್ ಮಂತಿತ್ತ ತೋಜಡು, ಒಂಜಿ ಸಲ ಡಾನ್ಸ್ ಮಂತಿತ್ತ ಆಂಡಲ ಏನಾಯ್ತು ಪಾತೆರ್ದು ಇಜ್ಜಾಂಡ್. ಫಸ್ಟ್ ಪಾತಿರ್ದಿನ ಯಾನೆ ಮೂಲು ಜಾಬ್ ಫೆಸ್ಟ್ ಕೆಪಿಟಿ ಕಾಲೇಜ್ ಡಾನ್ಸ್ ಮಂತಿತ್ತವರ, ಬಟ್ ಯಾನ್ ಆಯಡ ಕಾಂಟ್ಯಾಕ್ಟ್ ಪಾತೆರ್ದಿಜ್ಜಾಂಡ್. ಇಜ್ಜಾಂಡ್. ಕೆಪಿಟಿ ಕಾಲೇಜ್ ರಡ್ಡ್ ಜನಲ ಜಾಬ್ ಫೇರ್ ಪೋದಿತ್ತ. ತಿರ್ಗೋದಿತ್ತ ಎರಡು ದಾಯ್ತ ಮನ್ಪುಣೆ ದಾಯ್ತ ಮನ್ಪುಣೆ ಅಪ್ಪ ಕಂಬಲ್ ತಿಕ್ಕಿಯಲ್ ಬಲ್ ಆಲ್ರೆಡಿ ಕೆ ಎಸ್ ಜಾಯ್ನ್ ಆದಿತ್ತಲ್ಲ, ಎಂ ಬಿ ಜಾಯ್ನ್ ಆದಿತ್ತಲ್ಲ. ಅಪಗ ಮಾಯ್ಕೆಂಡ್ So, ದಾದ ಯಾನ್ ಮಲ್ಪುವ ಪಾತೆರ್ದಿ ಅಂದ್. ಅಂದ್. ಐಕೆ ಪಂಡ ಯಾನ್ ಎಂ ಬಿ ಎ ಮಲ್ತಂದಿಲ್ಲ ಐಕ್ ಪಂಡ ಎಂಕಲ ಮಲ್ಪೆರ ಉಂಡು ಅದು. ಪೂರ ಬೊಕ್ಕ ಇನ್ಫಾರ್ಮೇಶನ್ ಕಾಂಟ್ಯಾಕ್ಟ್ ನಂಬರ್ ಮಾತ ಕೊರಿ ಹಾಕಲ್ಲ, ಬೊಕ್ಕ ಎಲ್ಲ ಜಾಯ್ನ್. ಅಲ್ತ್ರದಕ್ಕ ಜಾಯ್ನ್ ಆಯ್ನೆ. ಅಪ್ಪ ಕಣದೆ ಯಾನ್ ಫಸ್ಟ್ ಪಾತೇನ ಅಪಗ ಪಾತಿರ್ಜಿನ ಗ್ಯಾರಂಟಿ ಯಾನ್ ಕೆ ಎಸ್ ಸೇರ್ದುವೆ. ಸಲ ಯಾನಿನ ಲೈಫ್ ಚೇಂಜ್. ಚೇಂಜ್ ಇತ್ತ ವೇಟ್ ಮಂತೊಂದುಲ್ಲ ಒಳ್ಳೇರು. ಪ್ರವೀಣೆ ಭವ್ಯ ನನ್ನ ರಡ್ ಜನ ಬರುಡು, ವೇಟ್ ಮಂತೊಂದುಲ್ಲ. ಯಾನ್ ಇಲ್ಲದಿತ್ತ ಈ ಕಾಲಂ ಪುನಗ. ಅಂದ. 5 ಮಿನಿಟ್ಸ್ ದಪ್ಪ ಬರ್ತೀನಿ. ಏ ಡೋಂಗಿ, ಯಾನ್ ಒಲ್ತಿರ್ದು ವಿಟ್ಲರ್ದು ಬರ್ತದೆ. ಕರೆಕ್ಟ್ 10 ಗಂಟೆ ಬಂಡ ಕರೆಕ್ಟ್ 10 ಗಂಟೆಗೆ ರೀಚ್ ಆತೆ. ಯಾನ್ 5 ಮಿನಿಟ್ಸ್ ಲೇಟ್ ಆತೆ, 5-10 ಮಿನಿಟ್ಸ್ ಲೇಟ್. ಬುಕರ್ತಿ ಭವ್ಯ ಮೂಲೆ ಇಲ್ಲಿ. ಮುಲ್ಪನೆ ಇಲ್ಲ ಬೈದಿ ಜಲ್ಲ. ನನ್ನೆಲ್ಲ ಬರ್ತದೆ ಜಲ್ಲು. ಕಾಲ ತೂತೊಂದಿಜ್ಜಾಲು. ಸಿದ್ದಾಡಿ ಅಲ್ಲ, ಗಾಡಿಡ ಬಸ್ಸಿಡ. ಏರು? ಅಲ್ಲ ಭವ್ಯ. ಅಲ್ಲ, ಟೂ ವೀಲರ್. ಹಾ, ವೇಟ್ ಮಂತೊಂದುಲ್ಲ. ನಮ್ಮ ಸ್ಟಾರ್ಟ್ ಮನ್ಪುಕಣ ಚೂರು ಚೂರು ಕ್ಲಾಪ್ ಕೊಣಕುದ. ಕೋಡೆದಾಯ್ತ ಗೊತ್ತುಂಡ, ಕೋಡೆಯನ್ನು ವಿಡಿಯೋ ಪೂರ ರೆಕಾರ್ಡ್ ಮಂತದ್ದು ಪಾಡ್ದಿನ ಯೂಟ್ಯೂಬ್ ಪಾಡ್ದಕ್ಕೆ. ಯಾನು ಬಿಸಿ ಇತ್ತ, ಟೈಮ್ ಇಜ್ಜೆ ಇಂಕ ಎಡಿಟಿಂಗ್ ಮಂತದ್ದು ಪಾಡ್ದು ಬಿಡ್ತೀನಿ ತೂತೀನಿ ಎರಡು ಎರಡು ಸಲ. ಲೆಂತ್ ಜಾಸ್ತಿ ಆಡ್ ಬಂದ್ ಅಡ್ಡು ಸಲ ಪಾಡ್ಯಾನ ಇಜ್ಜಿಯಾ, ಅದಾದ. ಎಂಕ್ time ಇಜ್ಜಿಯಾ? ಪನ್ ಯಾನ್ ನಿನ್ನೆ ಗೊತ್ತು ಪಿ ಇವರ ತೂಪತ ನಮ್ಮ ಮಂತಿ ಬೊಕ್ಕ ಯಾನ್ ಪಂಪೆ ಪೋಯಿಜಿ ನಿಂದ. ಜನ ಉಳ್ಳೇರಿ ಬಿಸುತ್ತ ದುಂಬುಣೆ ಆಯ್ತಾ, ಫುಲ್ ರಶ್. 5 ನಿಮಿಷ ಎಡಿಟ್ ಮಂತು ಪಾಡ್ದು ಬಿಡ್ತೇನೆ. ಪಾಡ್ದು ಏಳರಕ್ಕೆ ಪಾಡ್ದೆ, ಏಳ ಏಳು ಮುಕ್ಕಾಲ ಆತಂದು ಎನ್ ಮರಕ್ಕೆ ಫ್ರೀ ಟೈಮ್ ತಿಕ್ಕೊಂಡು ಕಮೆಂಟ್ ದುಬ್ಬೆ. ವಿಡಿಯೋ ಕ್ಲಿಪ್ ರಿಪೀಟ್ ಆತ ರಿಪೀಟ್ ಆತನ ಆತನ ಅಪ್ಪಗನೆ ಡಿಲೀಟ್ ಯಾನ್ ಮಾಡ್ತೀನಿ. ಲೆಂತ್ ಆವಡ ಪನ್ ಪಾಡ್ದನ ದಾದ ಅಂದ ಇಜ್ಜಿ ಬೊಕ್ಕ ಯಾನ್ ಪಂಜೆ ಪನ್ಪೆದ ನಿಕ್ ದಾದನ. ಅವೇ ಬುಕ್ ವಾಪಸ್ ಡಿಲೀಟ್ ಮಂತದ. ಆಲ್ರೆಡಿ 500 ವ್ಯೂ ಬತ್ತಿತ್ತಿಂದೆ. ಡಿಲೀಟ್ ಮಂತದ್ದು ರೀ ಅಪ್ಲೋಡ್ ಮಾಡ್ತೇನೆ. ಅವೇ 350 ಖರೀದಿತ್ತಿಂದೆ ಅಂಚ. ಅದೇ ಮಲ್ಲ ಬಂಗ ಆತನ್ ಎನ್ನಲ ಒಂಜಿ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯಾವಂತೆ ಮಲ್ಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು, ಯಶೂಸ್ ವರ್ಲ್ಡ್ ಉಂದು. ಆ ತುಳುಟು ಕಂಟೆಂಟ್ ಪಾಡೊಂದುಲ್ಲೆರ್. ರೀಸೆಂಟ್ ರೀಸೆಂಟ್ ಆದ್ ತುಳುಟು ಪಾಡ್ನೆ, ಕನ್ನಡ ಬ್ಲಾಗ್ ಪಾಡೊಂದಿತ್ತೆರ್. ಐತಾತ್ ಏತು ಒಂಜಿ ವರ್ಷ ಕರಿಂಡತ ವಿಡಿಯೋ. 2 ವರ್ಷ ನಿನ್ನದು ಸ್ಟಾರ್ಟ್ ಫಸ್ಟ್ ಗೆ ಸ್ಟಾರ್ಟ್. ಎನ್ನ ದುಂಬೆ ಉಂಡು, ಎನ್ನ ಕನ್ನಡ ಚಾನಲ್ ಇಪ್ಪುನಗಲೇ ಉಂಡು. ಫಸ್ಟ್ ಫಸ್ಟ್ ಗೆ ಮೋನೆ ತೋಚ್ಕೊಂಡಿದ್ದಾನೆ ವಿಡಿಯೋ ಮಲ್ಪುನಾಗ, ಲೈಕ್ ಪೋಡಿಗೆ ಅವನಿತ್ತಂಡು ಏರನ ದಾದ ಪನ್ಪೇರ ಅಂಚ. ಬೊಕ್ಕ ಬೊಕ್ಕ ಕನ್ನಡ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ. ಆಂಡಲ ಕನ್ನಡ ವಿಡಿಯೋ ಅಂಚ ಎಡ್ಡೆ ರೆಸ್ಪಾನ್ಸ್ ಬರೋದಿತ್ತಿಜಿ. ಬೊಕ್ಕ ಮಾಯಿನೆ ಸಜೆಸ್ಟ್ ಮಲ್ತೀನಿ ತುಳುಟು ಸ್ಟಾರ್ಟ್ ಮಲ್ಪಲ. ತುಳುತ ಆಡಿಯನ್ಸ್ ಸಪೋರ್ಟ್ ಮನ್ಪೆರಿಂದ ಅಂಚಿತ್ತೆ 2 ವಾರ ಅಂಡತ. 2 ವಾರ ಸ್ಟಾರ್ಟ್ ಮಲ್ತೆ. ವಿಡಿಯೋಸ್ ಕಂಟಿನ್ಯೂಸ್ ಅದು ಪಾಡೊಂದುಲ್ಲೆ. ಮುರಣಿದ ಮುರಣಿದ ಆನಿಯನ್ ಚಾಲೆಂಜ್ ಎಲ್ಲ ಕಂಪ್ಲೀಟ್ ಮಂದದಲ್ಲ, ಕಮ್ಯುನಿಟಿ ಟ್ಯಾಬ್ ಯಾನು ಪಾಡ್ದೆ ಪೋಸ್ಟ್. ಐಕ್ ನಿಕಲ್ ಮಾತ ಮಸ್ತ್ ಜನ ತೂತಾರೆ ವಿಡಿಯೋ. ಮಸ್ತ್ thanks ವಿಡಿಯೋ. ಸಬ್ಸ್ಕ್ರೈಬ್ ಮಂತದ, ಸಪೋರ್ಟ್ ಮಂತದ ಬೇರೆಗಿಲ್ಲ. ಸೇಮ್ ಕೀಪ್ ಅಂಚಿನಿಂದ ಉಂಡದ ನಮ್ಮ ಉಡುಪಿ. ಎಂಕ್ಲು ಒಟ್ಟಿಗೆ ಇರ್ತದೆ ಅಂತ ಉಡುಪಿಡಿ ನಾವು ಯಾನು. ಎಂಕಲು ಇದೇ ಪೋನಾಗ ಉಡುಪಿಗೆ. ಉಡುಪಿಗೆ ಸೆಮಿನಾರ್ ಪೋದು ಅಲ್ಪದ ತಂದೆ ಸೇಮ್ ಕೀ ಚೈನ್. ಯಾನ್ ಬಲ್ ಗಾಡಿಗೆ ಪಾಡ್ದಲ್ಲಿ ಎನ್ನ ಶಾಪ್. ಭವ್ಯದ ತೊಂದಲ್ಲ, ಭವ್ಯದ ತೊಂದಲ್ಲ. ಸೊ ಕಾಲ್ ಬರ. ಆ ಉಡುಪಿದ ಬ್ಲಾಗ್ ನಾನು ಪಾಡ್ದೆ, ಈ ಚಾನಲ್ ಉಂಡು. ಆ ಬ್ಲಾಗ್ ನ ತೂಲೆ ತೂದಿಜಾರ್ದ. ನಮ್ಮ ಭವ್ಯಲ ಬತ್ತಲು ಮುಲ್ ರಡ್ ರಡ್ ಬ್ಲಾಗರ್ ಉಳ್ಳೇರಿ. ನಮ್ಮ ಇತ್ತೆ ಪ್ರಾಜೆಕ್ಟ್ ಮನ್ಪೋಡು, ಅದಕ್ಕೆ ತುಂಬ ನಮ್ಮ ಬ್ಲಾಗ್ ಮನ್ಪೋಡು. ಇಂಕ್ಲ ಟೆನ್ಷನ್ ಆವೊಂದು ಅಂಡ. ಎನ್ನ ಎನ್ನ ಐವ ಪೇಜ್ ಅಂಡ್, ಎನ್ನ 50 ಪೇಜ್ ಅಂಡ್ ಪ್ರಾಜೆಕ್ಟ್. ಹಾ, ನನ್ನ 50 ಪೇಜ್ ಉಂಡು. ಹಾ, ಬುಕ್ ಮಿನಿಮಮ್ 100 ಪೇಜ್ ಹೌದು. ಇಂಚು ಬಲ ಬ್ಲಾಗ್ ಬರ್ತಿದ್ದ, ಇಂಚು ಬಲ ಕ್ಯಾಮರಾ ಬರ್ತಿದ್ದ. ಇದು ಭವ್ಯ. ಹಾಯ್ ಹಾಯ್, ಹಲೋ ಹಲೋ hello. ಒಂದು ಎಂಕಲ್ನ ಟೀಮ್, ಎಂಕಲ್ನ ಗ್ರೂಪ್ ಅದ ಒಂಜಿ ಮಲ್ಲ ಮಂಡ. 50 ಪೇಜ್ ಆತನಿಗೆ. ಎಂಕಲ್ ಸ್ಟಾರ್ಟ್ ಮಾಡ್ತಿದ್ವಿ ಜನನಲ್ಲ. ಏ, ಎನ್ನ 50 ಪೇಜ್ ಆತನು ಒರಿನಾಗ್ಲ ಪೂರ ಕಂಪ್ಲೀಟ್ ಆತನು ಮಾತಿರ್ನಲ್ಲ. ಚಂದ್ರಶೇಖರ್ ಸರ್ ನ ಆತಿಂದೆ, ಸುವಿತನ ಆತಿಂದೆ, ಆಲ್ಮೋಸ್ಟ್ ಮಾತಿರ್ನಲ್ಲ ಆತಿಂದೆ. ಎಂಕಲ್ನ ಚಿತ್ತರಂಜ ಮಂತಿ ಬಕ ಮಲ್ಪನಿಗೆ ಮಾತ್ರ. ಟಾಪಿಕ್ ಬೇತೆ ಬೇತೆ. ಅಕೌಂಟ್ಸ್ ಎಕ್ಸಾಮ್ ಮಸ್ತ್ ಎಂಕ್ಲು ದಾಲ ಗೊತ್ತೈತಿತ್ತು. ಎಂಕ್ಲೆ ಮೂರ್ ಜನಕ್ಕೆ ಆಯನೆ ಕಲ್ಪಾದೇನೆ. ಅಕೌಂಟ್ಸ್ ಎಕ್ಸಾಮ್ ಪಾಸ್ ಆತ ಮಾತಿರ್ಲ. ಮಾತೆಲ್ಲ ಪಾಸ್ ಆತ ರೇಟ್. ಇತ್ತೆ ನಮ್ಮ ಸ್ಟಾರ್ಟ್ ಮಾಡ್ಬೋದ ಪ್ರಾಜೆಕ್ಟ್ ಪತ್ತಾರೆ ಅಂಡ್ ಕರೆಕ್ಟ್ ಸ್ಟಾರ್ಟ್ ಮಾಡ್ಬೋದು. ನಿಖಲ ಟಾಪಿಕ್ ನವರ ಅದೇ ಟಾಪಿಕ್ ಇದೆ ಇದೆ. ಕಾಂಪನ್ಸೇಷನ್ ಮ್ಯಾನೇಜ್ಮೆಂಟ್. ಅಂಚ ಉಂಡ. ಕಾಂಪನ್ಸೇಷನ್ ಸ್ಟಾಫ್ ನಕ್ಲೆಗ್ ಎಂಚ. ಅವು ಬಂಗೋಣದ ಟಾಪಿಕ್ ಆಕ್ಚುಲಿ ಎನ್ನ ಮಲ್ಲ. ಏ, ಎಂಕೊಂಜಿ ಡೌಟ್ ಉಂಡು, ದಾಯ್ತ ಗೊತ್ತುಂಡಾ? ಈ ಇಂಟ್ರೊಡಕ್ಷನ್ ಅವು ಪೂರ ಬರೆತಿರೋದಾಯ್ತು. ಅವು ನಮ್ಮ ಟಾಪಿಕ್ ಇಂಟ್ರೊಡಕ್ಷನ್ ಬರೆಯರ್ನ ಮತ್ತೆ ಕಂಪನಿದ ರಿಲೇಟೆಡ್ ಇಂಟ್ರೊಡಕ್ಷನ್ ಬರೆಯರ್ನ? ಕಂಪನಿದ ರಿಲೇಟೆಡ್. ಟಾಪಿಕ್ ರಿಲೇಟೆಡ್. ಯಾನ ಟಾಪಿಕ್ ರಿಲೇಟೆಡ್ ಬರುತ್ತೆ, ಕಂಪನಿ ರಿಲೇಟೆಡ್ ನಮಗೆ ಎಂಚ ತಿಕ್ಕುನು? ಅಂಚ ಟಾಪಿಕ್ ರಿಲೇಟೆಡ್ ಎಂಕ ಹೆಚ್ಚಾರ್ ಅಂಚ ಪಂಡ ಟಾಪಿಕ್ ರಿಲೇಟೆಡ್ ಬರೆಯರೆ. ಕಂಪನಿ ಪ್ರೊಫೈಲ್ಡ್. ಅವಳು ಬರೆಯತ್ತ. ಎಂಕ್ ಒರ ಟೆನ್ಷನ್ ಅಂಡುಂಡತೆ ಈ ಎಕ್ಸಾಮ್ ಬುಕ ಪ್ರಾಜೆಕ್ಟ್ ದ ಬರೋ ಟೆನ್ಷನ್ ಅಂಡ. ಫಸ್ಟ್ ಕಾಲ್ ಮನ್ಪುನೆ ಯಶುಗು. ಆಲ ಸ್ಟಾರ್ಟ್ ಬಂತು ದಿಪ್ಪು ಜಾಲೆ ಒಂತೆ ರಿಲ್ಯಾಕ್ಸ್ ಫೀಲ್ ಆಪುಂಡು. ಬುಕ್ಕಲ ಚೂರು ಟೆನ್ಷನ್ ಒಂದು ಕಮ್ಮಿ ಆಯ್ಜಿನ. ಬುಕ್ಕ ಪ್ರವೀಣ ಕಾಲ್ ಮನ್ಪುಣೆ. ಆಗ ಎಕ್ಸಾಮ್ ಉಂಡು ಅಂದ ಗೊತ್ತಿಪ್ಪುಜಿ, ಪ್ರಾಜೆಕ್ಟ್ ವರ್ಕ್ ಬರೆಯಡುಂದೆ. ಅಕ್ಲು ಸ್ಟಾರ್ಟೇ ಮಂತದ ಜೇರಿ ಯಾನ್ ಒಂತೆಲ್ಲ ಸ್ಟಾರ್ಟ್ ಮಂತದೆ. ಅದು ಒಂತೆ ರಿಲ್ಯಾಕ್ಸ್ ಫೀಲ್ ಆಪುಂಡು. ಬಲು ಎಂ ಬಿ ಎ ಮಂತೆಲ್ಲ. ಯಾನೆ ಕಾರಣ ಆಯಿ ಎಂ ಬಿ ಎ ಮಲ್ಪೆರ್ಲ ಯಾನೆ ಕಾರಣ ಯಾನ್ ಭಯಂಕರ ಗ್ರೇಟ್. ಬಲು ಎಂ ಎ ಮಂತೆರಿ ಎಂಚ ಕಾರಣ? ಪಿಜಿ ಸೀಟ್ ಎಕ್ಸಾಮ್ ಬರ್ತಲ್ಲ ಮಾಲ್, ಎಕ್ಸಾಮ್ ಬರೆದು ವೆರಿಫಿಕೇಶನ್ ಪಾರೆ ಅಲ್ಲ ಗುಟ್ಟಿಗೆ ಪಾರೆ ಪೋಡಿಗೆ ಅತೀನಿ ಪೋದೆ ಕೊಲ್ದಿನಿ. I ಬುಕ್ ಯಾನ ಕರೆಸ್ಪಾಂಡೆನ್ಸ್ ಎಂ ಬಿ ಮಲ್ಪು ಪ್ಲಾನ್ ಮಲ್ತೇನಾ. ಅಪ್ಪ ಮಾಲ್ ಪಂಡರ್ ಯಾನ ಬರ್ಪೆ ಅಂದ್ ಅಂಚು ರಡ್ ಜನ ಒಟ್ಟಿಗೆ ಪೋದು ಅಡ್ಮಿಷನ್ ಮಾಡ್ತೀನಿ. ಎನ್ನ 57 ನಂಬರ್ ರೋಲ್ ನಂಬರ್, 58. ಎಕ್ಸಾಮ್ ಮುಗಿಲ ಅಂಚನೆ. ಯಾನ್ ಬೇತನೆ ಬ್ಯಾಚ್ ಯಾನ್. I book I book ಕೌಶಲ್ಯ ಪಂಡರ್ ಯಾನ ಪಪ್ಪೆ ಅದ ಪ್ರವೀಣ ಪಂಡ ಯಾನ ಪಪ್ಪೆ ಓ. ಯಾನೇ ರೀಸನ್. ಕೆ ಎಸ್ ಇದಾಕ್ಲು, ಕೆ ಎಸ್ ಇದಾಕ್ಲು ನಿಕ್ಕೊಂತ ಕಾಸು ಕೊರಡು ಆತ ಜನ ರೆಫರ್ ಮಂತದಂತ. ಇತ್ತ ನಮ್ಮ ಲೈಬ್ರರಿಗೆ ಎತ್ತಿಯ ಪೋಂದುಲ್ಲ. ಫೈನಲಿ 10 ಗಂಟೆಗೆ ಬಂದದೆ. ಪತ್ತೊಂಜಿ ಗಂಟೆಗೆ ಅನ್ನ ಶುರು ಮಂತ ಪ್ರಾಜೆಕ್ಟ್ ಬೇಲೆ. ನನಗೆ ನಿಕ್ಲೆಗ್ ಮಧ್ಯಾಹ್ನ ತಿಕ್ಕುವೆ. ಚೂರು ಬತ್ತನ ಕೆಲಸ ಕಂಪ್ಲೀಟ್ ಮಂತೊನ್ನುವ. ಎಂಕಲ್ನ ಪ್ರಾಜೆಕ್ಟ್ the ಕೆಲಸ ಆಂಡ್ ಇತ್ತೆ ಎಂಕಲ್ ತಿದಾಡ್ನೆ. ಐಕ್ ಮುಂಚೆ ಜ್ಯೂಸ್ ಮಿನಿ ಪರ್ದು ಪೋಯಿ ಪಂಡದ್ದು. ಪ್ರವೀಣೆ ಬತ್ತದಿಲ್ಲ ನೆಜ್ಜಿ. ಎಂಕಲ್ ತಿದಾಡಿಯ ಯೂಟ್ಯೂಬರ್ಸ್ ಈ ಸ್ವಂತ ಈಗ ಒಂದು ಝೂಮ್ ಬರ್ಪಾವ. ಯಾನ. ಇಂಚ ಕೊಡು ಸರಿಯಾ ಯಾರು ಗ್ಯಾರಂಟಿ. ಈ ಹೈಲೈಟ್ ಆಗುದಿಲ್ಲ, ನಡುಟುಲ್ಲ ಅದ. ಎಕ್ಸಾಮ್ ಯಾಪ ನಮ್ಮದು? ಹೌದು, 15 ಮಾರ್ಕ್ ಬುಕ್ ಆತ. 15th ಗೆ ನಾವು ಪೋದು ಸಬ್ಮಿಷನ್ ಮಾಡ್ತಾರೆ. ಓಲ್ ಸಬ್ಮಿಟ್ ಮಾಡಿ. ಹಾ, ಕೊರಿಯರ್ ಕೊರಿಯರ್. ವೈವಾ ವಾಯ್ಸ್ ಅಂದಿಗೆ. ಅವು ಎಕ್ಸಾಮ್ ದಪ್ಪಾಗ. ಎಕ್ಸಾಮ್ ಆದ. ಲಾಸ್ಟ್ ಎಕ್ಸಾಮ್ ಉಂಡತ. ಬೊಕ್ಕ ನಮ್ಮ ಅಪ್ರೂವಲ್ ಸೈನ್ ಪಾಡ್ಪಾರುಂಡುತ ನಮ್ಮ ಚೇರ್ಮನ್. ಚೇರ್ಮನ್ ಸೈನ್. ನಾವು ಪೋಯಲ್ಲ. ಅವು ಪೋಯರ್ ಇಪ್ಪೋಡು ಪೋಯತ ನಮ್ಮ ಮೈಸೂರಿಗೆ. ಇಚಿನ ಅಪ್ರೂವಲ್. ಪ್ರವೀಣ್ ಬತ್ತೇಂಡ. ಕಾಲ್ ಮಂತನ. ಅದು ಕಾಲ್ ದೆಪ್ಪಿಜೆ. ಟೆನ್ಷನ್ ಮಲ್ಪರೆ ಬಲ್ಲಿಯ. ಎಂಕ್ ಟೆನ್ಷನ್ ಆವಂದಿತ್ತೆ ಅಯ್ಯೋ ಬೇಜಾರ್ತದ. ಒಂಜಿ ಒಂಜಿ ಪೇಜ್ ಆಯ್ಜಿಲ್ಲ ಟೆನ್ಷನ್ ಒಂಜಿ ಆಪುಜಿ ಟೆನ್ಷನ್ ಪನ್ಪುಂಡತ. ಹಾ 10th standard ತುಳ ಇಡೆ ಪೋತುನ ಎಂಕ್ ದಾಯೆ ಗೊತ್ತುಂಡ ಎಂಕಲ್ನ ಕಾಲೇಜ್ ಸ್ಕೂಲ್ ಡ್ ಕಲ್ಪುನಗ ಒಂಜಿ ವರ್ಷ ಪ್ರತಿ ತಿಂಗಳು ಎಕ್ಸಾಮ್ ಯಾ ಅವು ಹೆಚ್ಚಿನ ನಾರ್ಮಲ್ ಎಕ್ಸಾಮ್ ಆಪುನದ ನಮ್ಮ ಲೈಫ್ ಫಸ್ಟ್ ಟೈಮ್ ಚಿಕನ್ ನಾನು ಫಸ್ಟ್ ಟೈಮ್ ಚಿಕನ್ ತಿನ್ಪುನೆ. ಅವು ಜ್ಯೂಸ್ ಬೇಡದ ಫೋಟೋ ತೆಗ್ತದೆ. ಬ್ಲೂಟೂತ್ ಇಲ್ಲ ಫುಡ್ ಬರ್ತದೆ. ಪೇಮೆಂಟ್ ಬರ್ತದೆ. ಇದು ಹೆಂಗ ಫುಡ್ ಬರ್ತದೆ, ನಾನು ಈಗ ತಿನ್ನೋದಿಲ್ಲ, ಜ್ಯೂಸ್ ಬಂದಿದೆ, ವೇಟ್ ಮಾಡೋದಿಲ್ಲ. Because you are No. ಬಿಸಿ ಮಾಡ್ಬೋದು ಮಲ್ಪುನ. ಅಜ್ಜಿನ ಕಾಲು ತಿರುಗಾಕೆ ಇಜ್ಜಿ ಅನಿಕ್ಲ ಒಂದು ರೈತ ಬಂದದ್ದು. ಬೊಕ್ಕ ಬೇರೆ ಮಾಡಿ ಪೂಜೆ ಮಾತ ಮಾಡುವ, ಬೊಕ್ಕ ಅಡುಗೆ ಮಾತ ಮಾಡುವ, ತರಕಾರಿ ಒಂಜಿ ಒಂಜಿ ನಾಲ್ ವೆರೈಟೀಸ್ ಆಫ್ ಅಡಿಗೆ. I ಬೊಕ್ಕ ಒಣಸ್ ಮಂಪೆಗ್ ಪೂರ ದೇವೆರ್ ದೀಪ ದೀದ್ ಬೊಕ್ಕ ಒಣಸ್ ಮನ್ಪುನು. ಒಣಸ್ ಫೆಸ್ಟಿವಲ್. ನಮಕ್ ನಮನೆಲ್ಲ. ಕೆಲವೆಲ್ಲ ಸ್ಟೇಟಸ್ ಅವಕ್ಕೆ ಕೆಂಪುಡೆ. ನಮಕ್ ದಾರಿ ನ್ಯೂ ಇಯರ್ ಪಣಿಗೆ ನಮ್ಮ ಪ್ರಕೃತಿ ದಾಯಿನಂಚಿನ ಫ್ರೂಟ್ಸ್ ಮಾತ ಅವು ನಮ್ಮ ದೇವಿ ಅಪ್ಪ ಗೊತ್ತಲ್ಲ ಜನವರಿ ಹೋದು. ಆಕ್ಚುಲಿ ಜನವರಿ ಟೈಮ್ ಮಾತ್ರ ಎಲ್ಲೇ ಉದುರಿನ ಸಮಯ ಅವನ ಹೊಸ ವರ್ಷ ಚಕ್ರವರ್ತಿ ಏತ್ ಬಂಗ ಬರೋದಿಲ್ಲ ಯೂಟ್ಯೂಬ್ ತಮ್ಲೈನ್ಗೋಸ್ಕರ ಇಂಕ್ ವೇಟ್ ಮಾಡೋದಲ್ಲ, ತಮ್ಲೈನ್ ಫೋಟೋ ಕ್ಲಿಕ್ ಮಾಡ್ತಾರೆ ಬಲ್ದು ಏತ್ ನೀಡೋದಿ ಬರ. ನಂಬರ್ ಅಂದಿಯಾ ಇಲ್ಲಿ ಸ್ಟಾರ್ಟ್ ಮಾಡ್ತೀಯ ಗೊತ್ತಿಯಾ ನಮ್ಮ ಮೂರು ಜನ ಯೂಟ್ಯೂಬ್ ಅಲ್ಲ ವಿಷಯ ಬಂತೆ ಒಕ್ಕಲ್ಲ ಕೆಟ್ಟಲ್ಲ. ಅಲೆಗ್ ಫಸ್ಟ್ ಇಯರ್ ಡಿಗ್ರಿ ಇತ್ತನಮ್ಮ ಅಪ್ಪಾಗ ಬಲೆಗ್ ಎಂಕು ಮಾತ್ರ ಇನ್ಸ್ಟಾಗ್ರಾಮ್ ಓಪನ್ ಮಾಡ್ತೀನಿ. ಅಪ್ಪಾಗ ಮೊದಲ ಪಂಡಿನಿ ಇನ್ಸ್ಟಾಗ್ರಾಮ್ ಬಲ ಅಚ್ಚು ಮೊದ ಅವ ಇನ್ಸ್ಟಾಗ್ರಾಮ್ ಬರ್ಪ ಬಂಡಲ ಅಲ್ಲಿಗೆ ಓಪನ್ ಮಾಡಿ ಕೊರ್ನೆ ಇನ್ಸ್ಟಾಗ್ರಾಮ್ ಒಂಜಿ ನಿಂತಲ್ಲ ಇನ್ಸ್ಟಾಗ್ರಾಮ್ ಮಣ್ಣ ಇಂಚಿನ ಪುಲಿಪು ಮಲ್ಲ ಪೋಪೇರಿ ಪುಲಿಪು ಇನ್ಸ್ಟಾಗ್ರಾಮ್ ಕೊಚ್ಚಿ ಇಂಕು ಮಾತ್ರ ರಿಕ್ವೆಸ್ಟ್ ಕೊಡ್ತೇವೆ. ಏತ್ ಸಮಾಧಾನ ಮಾಡ್ತದ ಇನ್ನು ಬೊಕ್ಕ ಡಿಯಾಕ್ಟ್ ಬುಲ್ದಿನಿ ಎಂಕ್ ಕೊಚ್ಚಿದಿಲ್ಲ ಮಲ್ಪುಲೆ ಕೊಟ್ಟ ಕೊಟ್ಟ. ಚೂರು ಟೇಸ್ಟ್. ಏನ್ ಪಂಡಿ ಏನ್ ಪಂಡಿ ತೂತಿಜಿ ಇಂಚ ಸೋಪ್ ಬರೋ ಚೌಳಿ ಅದು ಬೋಂಡು. ಚೌಳಿ. ಅದು ಬಂಜಿಗೆ ಬಡಿ ಎನ್ನತಿಗೆ ಬೇಡ ಬಂತಂತೆ ಬತ್ತೆ ನಂಗೆ ಪರಿಚಯ ಇಜ್ಜಿ ಬಣ್ಣ ಲೈಕ್ ಬೊಜ್ಜು ಮಾರ್ರೆ ಪರಿಚಯ ಉಂಡು ಬಟ್ ಇಂಚ ತೆಲ್ತೊಂದು ಪಣ ಕ್ಯಾಶುವಲ್ ಅದ ಇಂಚ ನಮ್ಮ ಹಾ ತೂನಗ ಹಾಯ್ ಆತೆ ಸ್ಮೈಲ್ ಮನ್ಪುನಿ ಮಂಜಿಗೆ ಪಟ ಶಾಕ್ ಪಂತಿನ ಅಂದು ಬ್ಲಾಗ್ ಈ ಬ್ಲಾಗ್ ನಿಕ್ಲೆಗೆ ಚೂರನ್ನ ಇಷ್ಟ ಆದಿತ್ತಲ್ಲ? ಫುಲ್ ಇಷ್ಟ ಆದಿತ್ತು. ಫುಲ್ ಇಷ್ಟ ಆದಿತ್ತು. ಲೈಕ್ ಮನ್ಪುಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you for watching. Bye. Bye bye. Thank you. ಕಿದಡ್ ನೆಗ್ಲಾಡೆ.